ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಪಿಂಗರ ವ್ಲಾಗ್ಸ್ಗೆ ಮಾತೆರೆಗ್ಲ ಸ್ವಾಗತ. ಎನ್ನ ದುಂಬುದ ವ್ಲಾಗ್ಡ್ ಯಾನ ನಿಕ್ಲೆಗ್ ಕೆಲವೊಂಜಿ ಪೂತೆದ ಗುರ್ತ ಮಂತ್ ಕೊರ್ತಿತ್ತೆ. ಅಂಚನೆ ಪಂದಿತ್ತೆ ಯಾನ ಒರಿನ ಪೂತೆದ ಗುರ್ತಲ ನಿಕ್ಲೆಗ್ ಕೂಡ ಒಂಜಿ ವಿಡಿಯೋಡ್ ಮಲ್ಪೆ ಬಂದೆ. ಅಂಚ ಇನಿ ಯಾನ ಈ ವಿಡಿಯೋಡು ನಿಕ್ಲೆಗ್ ನನ್ನಾತ್ ಬೇತೆ ಪೂತೆದ ಇತ್ತ ಗುರ್ತ ಮಂತ್ ಕೊರ್ಪೆ ಬೊಕ ಐತ ವಿಶೇಷದ ಬಗ್ಗೆಲ ಯಾನ್ ನಿಕ್ಲೆಗ್ ಕೆಲವೊಂಜಿ ಮಾಹಿತಿನ ಕೊರ್ಪೆ. ಸೊ ಬಲೆ ಕುಡೊಂಜಿ ರೌಂಡ್ ಪಾಡ್ದು ಬರ್ಕ ಏನ ಇಲ್ಲದ ಸುತ್ತ ಇನಿ. ಬೇಸೊಪ್ಪು ಕನ್ನಡಡು ಕರಿಬೇವು ಪನ್ಪೇರು, ಇಂಗ್ಲೀಷ್ ಕರಿ ಲೀವ್ಸ್ ಅಂತ ಪನ್ಪೇರು. ಎಂಕುಲು ಒಗ್ಗರಣೆಗೆ ಯೂಸ್ ಪನ್ಪುನಂಚಿನ ಬೇಸೊಪ್ಪು ಎಣ್ಣೆಲ್ಲಲ್ಲಿ ಮಸ್ತ್ ಮಲ್ಲೊಂಜಿ ಮರ ಉಂಡು ಫ್ರೆಶ್ ಬೇಸೊಪ್ಪು ಲೈ ಒಗ್ಗರಣೆ ದೀಪುನು ಮೂಲು ಕೊಯ್ಪುನು ಒಂದು ಪಾಡ್ನು ಮಸ್ತ್ ಫ್ರೆಶ್ ಬೇಸೊಪ್ಪು ಮುಲ್ತಿ ಎಣ್ಣೆಲ್ಲಲ್ಲಿ ಉಪ್ಪುನಂಚಿ ನಾವು ಇಲ್ಲ ಸುತ್ತಮುತ್ತಲ ಅಂಚನೆ ಸುಮಾರು ಜನ ಬದುಕೇನು ಬೇರು ಬಕ್ಕ ನೆಕ್ ಮಸ್ತೆಡ್ಡ ಪರಿಮಳಲು ಉಂಡು ಎಂಗೆ ಎಂಚಂದ್ ಗೊತ್ತುಜಿ ಮಾತ ಪನ್ಪೇರು ಬೇತೆ ಬೇತೆ ಕರೆದು ಕನಪ ಎಂಕುಲು ಅಂಡ ಇರ ಇಲ್ಲದ ಬೇಸೊಪ್ಪು ಗುಪ್ಪುನ ತೆಡ್ಡ ಪರಿಮಳ ಓಲ್ಲ ಇಜ್ಜಿಂದು ಪನ್ಪೇರು ತೂಲೆ ಏತು ಫ್ರೆಶ್ ಉಂಡು. ಅಂಚನೆ ಈ ಬೇಸೊಪ್ಪುಡ್ಲ ಅಂಚನೆ ಎಡ್ಡೆ ಮರ್ದದ ಅಂಶ ಉಂಡು. ಒಂಜಿ ಈತ ಒಂಜಿ ಪುಂಡಿದಾತ ಬೇಸೊಪ್ಪುನ ಕಾಂಡೆಲಕ್ಕದ ಪಜಿ ಬಂಜಿಗೆ ತಿಂದಣ್ಣ ಮಸ್ತ್ ಎಡ್ಡೆ ಜೀವಾಗ ನಿಕ್ಲ ಕೂಜಲ್ಗೆ ಪುಂಡುಲೆಗೆ ಎಸ್ಪೆಷಲಿ ಎಡ್ಡೆ ಕಪ್ಪದು ಉದ್ದಾದ ಬರ್ಪುಂಡು ಕೂಜಲ ಡ್ಯಾಂಡ್ರಫ್ ಪ್ರಾಬ್ಲಮ್ಲ ಕಮ್ಮಿ ಆಪುಡು. ಅಂಚನೆ ಈ ಬೇಸೊಪ್ಪುಡು ಮಸ್ತ್ ಕರ್ಬದ ಅಂಶ ಉಂಡು, ಅಯನ್ ಕಂಟೆಂಟ್ ಪನ್ಪದ ಮಸ್ತ್ ಉಂಡು ಇಂಕಲ ನೆತ್ತೆರೆಗು ಎಡ್ಡೆ ಬಗ ಯೂಶ್ವಲಿ ದಾದಾಪುಂಡು ಪಂಡ ಬೇಸೊಪ್ಪುಂಡು ಮಾತ ಎಂಕುಲು ಕಜ್ಪು ಪಾಡ್ನಾಗ ಐನ ಏಪಲ ಸೈಡ್ ಹಿಡಿದು ಎದ್ದೀಪ ಮಾತೆಲ್ಲ ಮಂತ್ವೇರು ಐತ ಬದಲು ಒಂಚೂರು ಫ್ರೈ ಮಾತ ಮಂತ್ ಪಾಡ್ನ ಬಂಜಿಗೆ ಪೋಪುಂಡು ಅಂಚ ಆಯ್ನಾತ್ ಮಾತ ಅಡಿಗೆಲ್ಲ ಯೂಸ್ ಮನ್ಪುಲೆಕ ತುಪ್ಪುನಿ ಎಡ್ಡೆ ಬಗ ಇಂಕುಲು ಇಲ್ಲಲ್ಲ ಅಂಚನೆ ಈ ತಾರೆದ ಎಣ್ಣೆ ಒಂಚೂರು ಕೊದಿಪಾದ ಇಲ್ಲಲ್ಲಿ ಮನ್ಪುನ ಎಣ್ಣೆನೆ ತರೆಕ್ ಪಾಡ್ನು ಐಟ್ ಈ ಬೇಸೊಪ್ಪದ ಇರೆನು ಜಾಸ್ತಿ ಪಾಡುವ ಬಕ್ಕ ಒಂಚೂರು ನೆಲಿಕಾಯ್ದ ಇರೆ ಇಂಚ ಮೆತ್ತೆ ಒಂದು ಮಾತ ಪಾಡ್ದು ಕೊದಿಪಾದು ಅವಲ ಕೂಜಲ್ಗೆ ಮಸ್ತ್ ಎಡ್ಡೆ. ಸೊ ಒಂದು ಎನ್ನ ಇಲ್ಲಲ್ಲಿ ಉಪ್ಪುನಂಚಿನ ಫ್ರೆಶ್ ಮಲ್ಲ ಬೇಸೊಪ್ಪುದ ಮರ. ಬಕ ಇಲ್ಲಲ್ಲಿ ಒಂಚೂರು ಬಾರೆದ ಮರಲುಂಡು ಇದೆಲ್ಲ ಉಂಡಾಯ್ತು ಎಡ್ಡೆ ದಿನ ತಾನಿ ಬರ ಬಾರೆದಿರತ್ತ ಅವನಸುದು ಬಕ ಕೊಟ್ಟಿಗೆ ತಟ್ಟೆರೆ ಬಕ ಬಾರೆದಿರತ್ತ ಅಡ್ಡೆ ಮಲ್ಪರೆ ಮಾತೆಕ್ಲೆ ಇಂಟ್ಲು ಒಂದುವೇ ಬಾರೆದಿರೆ ನಾ ಯೂಸ್ ಮಾಡ್ತೀನಿ. ಅಂಚನೆ ನೆಟ್ಟು ಬಾರೆದ ಕೈಲ ಹಾಪುಂಡು ಒಂದು ತುಲಿ ಒಂಜಿ ಕೈಲು ಮಸ್ತ್ ಕೈಲ ಹಾಪುಂಡು ಮುರಣಿ ಒಂಜಿ ಗಾಳಿ ಬರ್ತಾ ಬಂದಾಗ ಬಾರೆದ ಮರ ತುಂಡಾದ ಬೂರುಂಡು ಬಕ ಅವಲೆ ಬುಡಿಯ ಒಂಚೂರು ಅಲ್ಪನೆ ಬುಳೆಡ್ ಸುತ್ತಮುತ್ತ ಮಸ್ತ್ ಇಲ್ಲಲ್ಲ ಇಂಕ್ಲೆ ಇಲ್ಲಲು ಬಾರೆದಿರೆ ಬಾರೆದ ಮರ ಪೂರ ಉಂಡು. ಬಾರೆದ ಕೈಲ ಎಡ್ಡೆ ರುಚೀತ ಪರ್ದು ನೆಟ್ಟು ಆಪುನ ಮುರಣಿ ಬೂರ್ನ ಬಕ ಅವಲೆ ಬಿಡ್ತು ಒಂಚೂರು ಮಲ್ಲಾವಡು ಬಂದು. ಅಂಚನೆ ಎಂಕ್ಲೆ ಇಲ್ಲಲ್ಲಂದೆ ತಾರೆದ ಮರಲು ಉಂಡು ಮಸ್ತ್ ತಾರೆ ಉಂಡು ಎಂಕ್ಲು ಕುಡ್ಲಡಂತೂ ತಾರೆ ಇಜ್ಜ ಅಂದೆ ವಾ ಕಜಿಪುಲ ಆಪುಜಿ ಎಂಕುಲು ಬಕ ಪಿದ ಹಿಡ್ದು ತಾರೆ ಕನಪುನೇ ಇಜ್ಜ ಇಲ್ಲಲು ಉಪ್ಪುನ ತಾರೆನೇ ಕೊಯ್ದು ತೆಪ್ಪು ದೀಪುನು ಕಜಿಪುಗು ಆಪುಂಡು ಬಂದು ಅಂಚ ಸುತ್ತಮುತ್ತ ಮಸ್ತ್ ತಾರೆದ ಮರ ಜಾಸ್ತಿ ತೋಜುಂಡು ಎನ್ನ ಇಲ್ಲದ ಸುತ್ತಮುತ್ತ ಉಂತಂಡ ಅಂಚ ಎಂಕಲ ಇಲ್ಲಲ್ಲ ತಾರೆದ ಮರ ಉಂಡು. ಬೊಕ ಒಂದು ತುಲೆ ಗೆಂದಲಿ ಬೊಂಡ ಒಂದು ಬೇತೆ ಬೊಂಡದ ಲೆಕ್ಕತ್ತು ಒಂಜಿ ಬೇತೆನೇ ರುಚಿ ಬೊಕ ಎಡ್ಡೆ ನೀರುಪ್ಪುನಂಚಿನ ಬೊಂಡ ಇಂದುಲ ಎನ್ನ ಇಲ್ಲಲ್ಲ ಉಂಡು. ಕಿಲೆ ಬೊಂಡ ತಿಕ್ಕೊಂಡು ಎಂಕ್ಲೆಗ್ ಇದೇ ಮಸ್ತ್ ಕಾಸ್ಟ್ಲಿ ಉಂದು ಕಮ್ಮಿಟ್ಲ 50-100 ರೂಪಾಯಿ ಮುಟ್ಟ ಪನ್ಪೇರು ಅರೆಗಾಲ ಮಾತ ಬಂದಾಗ ನನಲ್ ಜಾಸ್ತಿ ಪನ್ಪೇರು ಒಂದು ಮಸ್ತ್ ನೀರ್ದಂಶ ಮಾತ ಕಮ್ಮಿ ಅನ್ನಾಗ ಒಂದುವೇ ಬೊಂಡ ಕೊರ್ಪೇರು ಎಡ್ಡೆ ರುಚಿಲ ಬಕ ಎಡ್ಡೆ ತಂಪುಲ ಜೀವದೊಂದು ಬರ್ಂಡ ಒಂಚೂರು ಹುಷಾರಿಜ್ಜಿಂಡ ಬಕ ಪ್ರಾಯದಕ್ಲೆಗ್ ಬಕ ಉಷ್ಣದ ಟೈಮಡ್ ಅರೆಗಾಲಡ್ ಮಾತ ಈ ಬೊಂಡ ಬರ್ನ ಮಸ್ತ್ ಎಡ್ಡೆ ಜೀವಗ್ ಅಂಚೆ ಗೆಂದಲಿ ಬೊಂಡಲ ಉಂಡೆ ಇಲ್ಲ ಈತ್ ಮಾತ್ರ ಅತ್ತು ಬಕ ಪಂಡೆ ಸುತ್ತಮುತ್ತ ತುಲೆ ಮಸ್ತ್ ತಾರೆದ ಮರ ಜಾಸ್ತಿ ತೋಜುನು ತಂಪು ಗಾಳಿಲ ಬೀಜ ಒಂದು ಉಪ್ಪುಂಡು ಮಸ್ತ್ ತಾರೆದ ಮರಲ ಉಪ್ಪುಂಡು ಬಿದೆ ಇದು ಮಾತ್ರ ಅತ್ತು ನನಾಲ ಕೆಲವು ಒಂಜಿ ದೈವ ಹಾಕಿಂಡು ಐತ ಬಗ್ಗೆಲೆ ಏನಿದ್ಲಿ ಖಂಡಿತವಾಗ್ಲೂ ಬೇತೆ ವೀಡಿಯೋಡು ಏನು ಮಾಹಿತಿ ಕೊರ್ಪೆ ಅಂಚೈತೆ ಬಯ್ಯ ಆತುಂಡು ಬಸ್ಸಲ ಬರೋಂದು ಜೋರು ಬೆಚ್ಚ ಚಾ ಪರ್ಕ ತೋಜುಂಡು ಎಡ್ಡೆ ಬಿದೆ ತಂಪಾತುಂಡು ವೆದರ್ ಪೂರ ಒಂದು ಬೆಚ್ಚ ಚಾ ಪರ್ಕ ನಿಕ್ಲೆಗೆ ಎನ್ನ ಇನ್ನಿತ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆಂಡ್ ನೆನ್ನಿವೆ ಅಂಚನೆ ಎನ್ನ ವೀಡಿಯೋ ಇಷ್ಟ ಆಂಡ ಎನ್ನ
ವೀಡಿಯೋಗೂ ಸಪೋರ್ಟ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬಗ್ಗೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ದಲ ಪನ್ನೀರಿತ್ತಿಂದ ಒವ್ವೊಂದು ವಿಷಯದ ಬಗ್ಗೆ ನಿಕ್ಲೆಗ್ ದಲ ಬೋಡುಂದಿತ್ತುಂಡವೇನು ಎನ್ನ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಕುಡೊಂಜಿ ವೀಡಿಯೋದೊಟ್ಟಿಗೆ ಕುಡೋರೆ ಅನಿಕ್ಲು ಎದುರು ಬರ್ಪೆ ಅಡೆಮುಟ್ಟ ಮಾತೆರೆಗ್ಲ ಬಾಯ್.